MRP ಹೇಳಿತ್ತ ಕಾಪುಡಿತ್ತ ಅಲ್ತ ಪಕ್ಕ ಕಾಪುಡು ವಿದ್ಯಾನಿಕೇತನ್ ಸ್ಕೂಲ್ 4 ತಿಂಗಳು ಅವಳು ಶಾಲೆ ಪೋಯ 4 ತಿಂಗಳು ಪಕ್ಕ ಸ್ಕೂಲ್ ಉಂತಾಯಿ ಅವರಿಗೆ ಟೀಚರ್ ಗುರ್ತೊಪ್ಪಂದಿರಿನ ಮಾತ್ರೆಗಳ ಗುರ್ತೊಂಡು 4 ತಿಂಗಳು ಯಾನ್ ಅಲ್ಪ ಅಸಿಸ್ಟೆಂಟ್ ಸ್ಕೂಲ್ ಪೀಪಲ್ ಲೀಡರ್ ಆದಿತ್ತೆ 4 ತಿಂಗಳು ಓ ದೇವರೇ ಇರು ಅಂತ ಸಮಯ 4 ತಿಂಗಳತಿ ಏನ್ ಪೋದು ಯಾನ್ ಸ್ಕೂಲ್ ಜಾಯಿನ್ ಆಯ್ನತ್ತ 2ನೇ ದಿನ ಅಲ್ತ ಪ್ರಿನ್ಸಿಪಲ್ ಇತ್ತಾರೆ ಅನ್ಸಿಟ ಮ್ಯಾಮ್ ಅಂದು ಆರ್ ಪಂಡೇರು ನಿನ್ನ ಇಂಗ್ಲೀಷ್ ಕಮಾಂಡ್ ಬರೆಡ್ಡು ಬಲ ASPL ಗುಂತಲೆ ಆಮೇಲೆ ಏರಿಗ್ಲ ಗುರ್ತೇ ಜೊತೆ ಯಾನಿಚ್ಚು ಉಂಟು ಬಟ್ ಯಾರು ಉಂತಾಯಿರ ಅಂಡ್ ಐವನ್ ನಾನು ಎನ್ನೊಟ್ಟಿಗೆ ಎತ್ತಿನ ಅಲ್ಲಿ ಎನ್ನೈತ ಎಡ್ಡ ಫ್ರೆಂಡ್ ಅಲ್ಲಿ ಪ್ರಣೀತಾ ಬಂತು ಇರು 4 ತಿಂಗಳು ಇರವಳು ಸ್ಕೂಲ್ ಪೀಪಲ್ ಒಂದು ASPL ಲೀಡರ್ ಅಂಡ ಅಸಿಸ್ಟೆಂಟ್ ಸ್ಕೂಲ್ ಪೀಪಲ್ ಲೀಡರ್ ಅಂಡ ಮೂಲು ಇತ್ತೆ ಉಪ್ಪುನವಳು 8 ವರ್ಷ ಅಂಡ ಇತ್ತೆ ಇಲ್ಲ ಇತ್ತೆ ಮೂಲು ಉಲ್ಲರತೆ ಕುಡಿನಾಡು ಅವಳು 5 ವರ್ಷ ತುಲೆ 4 ತಿಂಗಳು ಅವಳು ಒಂದು ಅದಿತ್ತಾರಡ ಇರ 5 ವರ್ಷ ಅಂಡ ಅವಳು ಮೂಲು ಬೈಕಂಬಡ್ಡತ್ತಿ ಮನ್ನಗುಡ್ಡ 5 ವರ್ಷ ಆಯ್ದ ಇರೆಗೆ ಒಂದು ವೇಳೆ ಓಟು ಕೊಂತು ನೀರು ಅವಳು MLA ಅವರ ಯಾ ನಾವು ಎನ್ನು ದೊಡಂಚೂರು ತುಲೆ ಇರ ಆಲೋಚನೆ ನಾನು ಮಲ್ಪೋಲಿಯಾ ಅಂಚದಲ್ಲ ಏಜ್ ಲಿಮಿಟ್ ಉಂಡು MLA ಅವರ ದಾಲಜ್ಜಿ ಇರ್ಬೋದು ಎಲ್ಲಂಜಿ ನಾಮಿನೇಷನ್ ಪಾಡ್ನಾಗ ಇರ್ಬೋದು ಒಂಜಿ ಪಾಡ್ನ ಇರ್ ಕ್ಯಾಂಪೇನಿಂಗ್ ಬರ್ಪೆ ಇರಿಗೆ ನಾಮಿನೇಷನ್ ಪಾಡ್ನ ಗೊತ್ತಾಯ್ತೀನಿ ನಾನು ಮೇರೆ ವೇದಾಸ್ ಕಾಮತ್ ಒಂದು ಪೇರು ನಾಮಿನೇಷನ್ ಪಾಡ್ ರೈಟ್ ಪೀರಿಯಡ್ ಬದುಕು ಇರ್ಲೊಂಜಿ ಪಾಡ್ದು ಆರೆಡೆ ಪಂಡ ನನ್ನ ಎನ್ನಲ್ಲ ಉಂಡು ಪಾಡ್ದು ಬಿಡ್ಲಿ ಆರು ಎಲ್ಪ್ ಮಲ್ಪೇರು ಆರೆಡೆ ಜನ ಇರು ಪಂಡ್ಲೆ ಎರಡ ಎನ್ನಲ್ಲೊಂಜಿ ಬರೆದು ಪಾಡ್ಲಿ ಬಟ್ ಪಂಡ್ರೆ ಅಪ್ಪುಜಿ ಮನುಷ್ಯ ತುಲೆ ಅನೊಂಜಿ ಪನ್ಪೆ ಮನುಷ್ಯ ಇನಿತ್ತಿಲಕ್ಕೆ ಎಲ್ಲ ಅಪ್ಪುಜಿ ಕರೆಕ್ಟ್ ಅದೇ ಪಂಡ್ರೆ ಅಪ್ಪುಜಿ ದೇವೇರು ವಾವ ಅನೇಟ್ ಎಂಜಿನ ಬರೀತಾರೆ ಎಲ್ಲ ಇರು MLA ಯಾರು ಬಲ್ಲಿದೆ ನಿಖಿಲ ಏರಿಯಾದ ಇರು MLA ಆರೆ ನಾನು ಹೆಚ್ಚಿನ ಅಂಶ ಆರೆ ಇಲ್ಲ ಅಲ್ಪನಿ ಕೈತಲ್ವ ಆರೆ ಅರ್ನ ಇಲ್ಲಿ ಮನಗುಡ್ಡೆಡೆಗೆ ಅಂದು ಗ್ಯಾತ್ ಅವಲೆ ಅವೇ ಅಪ್ಪನ ಆರೆ ತೋಜೋಡತ್ತ ಆರೆನ ತೋಜಿನ ಎಂಚಿನ ಪಂಡರ ಅಲ್ಪ ತುಲೆ ಅಲ್ಪ ಮಾತ ಎಡ್ಡ ಉಂಡು ದೇವ್ರ ದಡ್ಡ ಅಲ್ಲ ತೊಂದರೆ ಇಚ್ಚ ಅವು ಏರಿಯಾಡು ಸೊ ಕಂಪ್ಲೇಂಟ್ ಬತ್ತನತೆ ಒಂಜಿ ಕಂಪ್ಲೇಂಟ್ ಕೊರ್ರೆ ಪೋನಾಗ MLA ಏರೆಂದು ಗೊತ್ತಾಪಿನಿ ಅಂಚಿನ ದಾಲ ಶಿಕ್ಕುವ ಬೈದಜಿ ಸೆಟ್ ಉಲ್ಲ ನಮ್ಮಲ್ಪ ಅವ್ರು ಕಂಪ್ಲೇಂಟ್ ಇಜ್ಜಿ ಅಂಚೆ ನೀರು ಓಟುಕೊಂದು ಅವಶ್ಯಕತೆ ನಿಜ ಮತ್ತೆ ಆಯಾ ನೌಲೆಂಚ ಉಂತು ಯಾರು ಉಪ್ಪುನಾಗ Masti with Manju Rai.